ಬಸಾಳೆ, ಬಸಳೆ ಮತ್ತು ಬೇಳೆ, ಬಸಾಳೆ ಮತ್ತು ಬೇಳೆ. ಬಸಾಳೆ ಬಸಾಳೆ. ಸೂಪರ್ ಆಗಿದೆ, ತುಂಬ ಒಳ್ಳೆಯದಾಯಿತು. ರೆಸಿಪಿ ಮಾತ್ರ ನಿಮಗೆ ಹೇಳಬೇಕಿತ್ತು. ನಾನು ನಾನು ರೆಕಾರ್ಡ್ ಮಾಡಲಿಲ್ಲ ರೆಸಿಪಿ ಮಾಡುವಾಗ, ಕರಿ ಪದಾರ್ಥ ಮಾಡುವಾಗ. ಅಷ್ಟು ಒಳ್ಳೆಯಾಗಿದೆ. ನೆಕ್ಸ್ಟ್ ಮಾಡುವಾಗ ನಾನು ಮಾಡ್ತೀನಿ ಈ ರೆಸಿಪಿ. ಫೀಲ್ ಮಾಡ್ತಾ ತಿಂತಿದ್ದೆ ನಾನು, ಅಷ್ಟು ಚೆಂದ, ಅಷ್ಟು ಒಳ್ಳೆಯಾಗಿದೆ. ಬಸಳೆಗೆ ಬೇಳೆ ಹಾಕಿ ಮಾಡಿದ್ದೆ. ಆನೆ ತೋಜೊಂದುಲ್ಲ, ಅಯ್ಯೋ. ಫ್ರಂಟ್ಗೆ ಬರ. ಅಕ್ಕನವರೆಲ್ಲ ಇದ್ದಾರೆ, ನಮ್ಮ ಐಸ್ ಕ್ರೀಮ್. ದೈವ ಕೋಲಕ್ಕೆ ಬಂದಿದ್ರಲ್ಲ, ಇದ್ದಾರೆ ಮನೆಯಲ್ಲಿ. ಅಯ್ಯೋ, ಸರಿ. ವಿತ್ ವಿತ್ ಹತ್ಲೆ ಕ್ಯಾಮೆರಾ. ಸೂಪರ್ ಉಂಟು, ಸೂಪರ್. ಕೂಡ. ಕೂಡ ಸಾರಿ ಬೈಜಿ ಇರ್ನ ಅಂಜಿದೆ. ತೋಜುಜಿಯಾ? ಏ, ಒಂಜೇ ಲೆಕ್ಕ ಲೈಟ್ ಬರೋಡ ದಾದ ಅನ್ಪುಡು ನೆಟ್ಟು. ಕಾಣೆ ಆಗಿದ್ದಾಳೆ. ಅಮ್ಮನೊಂಜಿ ವಿಡಿಯೋ ಅನ್ಪೇರುಂಡು ಬಕ್ಕ ಇರ್ನ ಇಂದೆತ ಬಗ್ಗೆ, ಚೈಲ್ಡ್ಹುಡ್ ಬಗ್ಗೆ ಮಾತ್ರ ವಿಡಿಯೋ. ಎಲ್ಲಿ ಅಪ್ಪನಾಗ ಇಂಚಿನ ಆಂಡ್ ಶಾಲೆಗೆ ಪೋಯಾರ, ಓಲ್ ಗೋಂಕು ಕುಕ್ಕು ಕಂಡಾಡ್ ಪೋಯಾರ ಮಾತ ಪನೋಡು ಅತೆ. ನೀನೆ ಉಂತುಲೇ. ಕುಲ್ದು ನಮ್ಮಕ್ಕ. ಇವರು ನೋಡಿ, ಹೋರಾಡ್ಲಿಕ್ಕೆ ರೆಡಿ ಮಾಡ್ತಾ ಇದ್ದಾರೆ. ಯಬ್ಬಾ, ಒಳ್ಳೆ ಇಸ್ತ್ರಿ ಆಗ್ಬೋದು. ಬೊಕಂದಾದೆ ಒಂದೆ ಇಂಚಿನ. ಬೊಕಂದು. ಓಡೆ ದಾದೆ ಆ ಪೂ ಬೂರ್ನಂಜಿ ಸ್ಟೋರಿ ಉಂತು ನರ್ದಡಿ. ಬೂತಾಗ ಕೈ ಮುಗಿಯೊಂದು ಉಪ್ಪುನಾಗ ಪೂ ಬೂಡ್ದಿನಿ ಗುಲಾಬಿ ಅಣ್ಣಪ್ಪ ಬಂಜುರ್ಲಿನ ತರೆ ಇತ್ತು. ಅಂದೆ ಅತ್ತೀರ್ ಬೊಕ ದಾದ ಪಂಡರ ಅಕ್ಲು ಮತ್ತೆ ಏರ್ಲ ಬತ್ತಿಜೆ. ಏರ್ಲ ಬತ್ತಿತ್ತಿಜೇರೆ, ಯಾನ್ ಒರ್ತಿ ಪೋದಿತ್ತೆ, ಆನು ಆನುಲು ಪೂರ ಇತ್ತೇರು ಕೈ ಮುಗಿಯೊಂದು. ಯಾನ್ ಒರ್ತಿ ಪೊಣ್ಣು ಇತ್ತೇನೆ, ಬೊಕ್ಕ ಪೂರ ಬತ್ತೇರು. ಅಪ್ಪಗ ಏಪ ಬೂರಿನಿ? ಅವನು ಉಪ್ಪುನಾಗ ಯಾನ್ ಒರ್ತಿ ಇತ್ತೇನಪ್ಪ, ಯಾನ್ ತೀನಿ ಅವನು. ಅಂದೆ ಈರು ಒರ್ತಿ ಎಪ್ಪುನಾಗ ಬೂರ್ನೆ ಪೂ ಅಪ್ಪನ ಪರ್ಸನಲ್ ಅದು ಬೂರ್ನೆ ಪೂ ಮೆರೆಗಂದೆ ಮೇರೆ ಒರ್ತಿ ಎಪ್ಪುನಾಗ ಬೂರ್ನೆ ಪೂ ಅಪ್ಪಗ ಬರತ್ತ ಎಡ್ಡೆ ಹಾಪುಂಡನ ನಮ್ಮ ಕುಟುಂಬದ ದೈವ ದೇವರನ್ನ ಪೂ ಬೂರ್ನದ. ಎಡ್ಡೆ ಅನ್ನ ಇಸ್ತ್ರಿ ಅನ್ನ. ದಾದಾ? ನಂಗೆ ಇಸ್ತ್ರಿ ಅನ್ನ. ಬೇರೆ ಗೊತ್ತು ಹ? ಅಂದ್ರೆ ನನ್ನ ಪೂರ ಅವ್ರು ಗೊತ್ತುಂಟ ಬಸ್ ಎದುರುಗಡೆ ಬರ್ಬೋದು. ಹಾ, ಬತ್ತು. ಬಸ್ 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 ಬಸ್. ಬಾಯ್ ಬಾಯ್. ಉಂಡು, ಅವಳು ಒಂಜುಂಡು, ಅವಳು ಉಂಡಲೆ. ಬಾಯ್ ಮಲ್ಲಿಜೆ, ಬಸ್ ಬತ್ತನತೆ ಬರೋಣ ಬಸ್. ಹಾ ಹಾ, ಬಾಯ್ ಬಾಯ್. ಅಕ್ಕನವರು ಹೊರಟು ಹೋಗಿ ಆಯಿತು. ಇನ್ನು ಮಾವ ಬರ್ತಾರೆ ಈಗ. ಮಾತಾಡ್ತಿದ್ದೇವೆ. ನಮ್ಮ ಅಕ್ಕ ಭಾವ ಸಹ ಬಂದಿದ್ದಾರೆ. ಫೋಟೋಗ್ರಾಫರ್ ಫೋಟೋ ಎಲ್ಲ ಫೋಟೋ ತೆಪ್ಪು. ಶೋಕ್ ಆತಾರೆ, ಕೆಂಪು ಕೆಂಪು ಆತಾರೆ. ಕೆಂಪು ಕೆಂಪು ಅದನ್ನ ವಾಕಿಂಗ್. ಆಮೇಲೆ ಸಾರು ಮಾಡ್ಲಿ. ಇಂದು ಇಂದು ಇಟ್ಟುಂಡು ಬಸಳೆದ. ಬಸಳೆ ಎಲ್ಲ ಬೇಳೆಲ್ಲ ಪುಣ್ಯದಾದೆ ಬಾಡು. ಹಾಂ, ಇತ್ತೆ ಮಂತೀನಿ. ಅವಳು ಇತ್ತೇನೆ ಮಂತೀನಿ, ರಡ್ಲ ಮಂತೀನಿ ಇತ್ತೇನೆ. ಅಮ್ಮ ಇರಾಗ ವೈಟ್ ರೈಸ್ ಪಾಡ್ರ ಅಂಡಿ. ಓ ಅವು ಅಲ್ಲಿಗೆ ಬಾಯ್ಲ್ಡ್ ರೈಸ್ ಇಷ್ಟ. ಎಡ್ಡಾತನೆ ಬಸಳೆ ಕಜಿಪು, ಸಾಂಬಾರ್, ಚಿಕನ್ ಗ್ರೇವಿ, ಚಿಕನ್ ಕಬಾಬ್. ಎಡ್ಡಾತನೆ. ಹ್ಞೂ, ತಿನ್ನೋಲಿ ಆತೆ. ಈರುಳ್ಳಿ ಅಮ್ಮ.